ಅಕ್ಷಯ್ ಕಲ್ಲೇಗನ ಕೆರ್ನೆಕ್ ಪಗೆ ಪತದು ಪುತ್ತೂರುಡು ಕುಡೋರಿಯನ ಕೆರ್ರೆ ಉಪಾಯ ಮಲ್ದಿನ ದುಷ್ಕರ್ಮಿಲೆನ ತಂಡೊನು ಪೊಲೀಸ್ ದಕುಲು ಬಂಧಿಸಾದೆರು. ಅಕ್ಷಯ್ ಕಲ್ಲೇಗನ ಕೆರ್ನ್ಯ ಮನೀಶ್ ನಮೆಗ್ಗೆ ಮನೋಜನ ಕೆರ್ರೆ ಬಂಟ್ವಾಳದ ಕಿಶೋರ್ ಕಲ್ಲಡ್ಕ, ಪುತ್ತೂರದ ಮನೋಜ್, ಆಶಿಕ್, ಸನತ್ ಕುಮಾರ್ ಪನ್ಪುನ 4 ಜನ ಮನೋಜ್ನ ಮಿತ್ತು ಕಣ್ಣು ದೀದಿತ್ತೆರು. ಮನೋಜನ ಕೆರ್ರೆ ತಲ್ವಾರನ 11 ಬತ್ತಿನ ಮೊಕಲು ಪುತ್ತೂರದ ಮುಕ್ರಂಪಾಡಿಡು ದೆಂಗದು ಕುಳಿದಿತ್ತೆರು. ಮೊಕ್ಲೆನ್ 4 ಜನನು ಪುತ್ತೂರು ನಗರ ಪೊಲೀಸ್ ದಕುಲು ಬಂಧಿಸಾದೆರು. ನೆಡ್ದು ದುಂಬು ಮನೋಜ್ಗೂ ಫೋನ್ ಮಲ್ತದು ಪೋಡಿಪ ಹೊಂದಿತ್ತೆರು. ನೆತ್ತ ಬಗ್ಗೆ ಮನೋಜ್ ಪುತ್ತೂರು ನಗರ ಠಾಣೆಡು ದೂರು ಕೊಡ್ದಿತ್ತೆರು. गाड़ी करेक्ट